ಮಾತಾಡಲಿಕ್ಕೆ ಮಾತೆಲ್ಲ ಮಾತೆಲ್ಲ ಸೌಖ್ಯ ನಿಂತಿದೆ. ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನ್ನು ಶನಿವಾರ ಇನ್ನು ಕಾಲೇಜಿಗೆ ಪೋತುಜೇನೆ ಇಲ್ಲದ ಮರೆತು ಬಿಡ್ರಗೊಂಡು ಅಂಚ ರಜೆ ಮಲ್ಪ ಬಂದಿರಮ್ಮ ರಜೆ ಮಲ್ತನ ಬೊಕ್ಕ ಇನ್ನು ರೆಡ್ ಪೀರಿಯಡ್ ಎಲ್ಲ ಇತ್ತನ ರೆಡ್ಡೆ ಪೀರಿಯಡ್ ಇತ್ತನ ಅಂಚ ಬೋರ್ಚಿಂಗ್ಲಾಂಡ್ ಪಂಡ ಮುಂಚೆ 4 ಪೀರಿಯಡ್ ಇತ್ತನ ಏಪಲ್ದೆಲ್ಲ ಕಂಡು ಪೋತದೆ ನೀವು ಸ್ಯಾಟರ್ಡೆ ಆಯ್ತು ಅಂಚ ಎಲ್ಲ ಪೋಯಿಜಿ ಅಂಚ ಒಂಜಿ ಲಾಗ್ ಮಲ್ಪಕ್ಕೆ ಬಂದ ಅಂಚ ಲಾಗ್ ಮಲ್ಪರ ಸ್ಟಾರ್ಟ್ ಮಾಡ್ತಾನ ಅಂಚ ಒಂಚೂರು ಬೇಲೆಂಡು ಪೂರ ಆತವರ ತೋಟಕ್ಕೆ ಬಾರಂಡು ಲಾಗ್ ಬುಕ್ಕ ಇತ್ತೆ ಮಲ್ತಂಡು ಬುಕ್ಕ ಮರಿಯೆಲ್ಲ ಟೈಮ್ ಇಟ್ಟು ನಮಗೆ ಕಂಟೆಂಟ್ ಎಲ್ಲ ಇಕ್ಕುಜಿ ಪಿದೇ ಪೋಯರಲ್ಲ ಆಪುಜಿ ಅಂಚಲ್ಲ ಬರ್ತೇವೆ ತೋಜಂಡು ಯಾನು ಲಾಗ್ ಕಂಟಿನ್ಯೂ ಮಾಡ್ತೆ ಬುಕ್ಕ ತೋಟಕ್ಕೆ ಗೈಸ್ ಯಾನಿತ ಪಿದಡಿಯೇ ಅಮ್ಮ ಎಕ್ಕಡೆ ಪೋತಿರ ಯಾನಂಚೂರು ಬೇಲೆ ಇತ್ತು ನನಗೆ ಮತ್ತು ಮುಗಿತದಕ್ಕೆ ತೋಟಗೆ ಪೋಂದುಲ್ಲೆ ಅಂಚ ಮೊನ್ನೆ ಕ್ಲಿಯರ್ ಬರೋದು ಗೊತ್ತುಜಿ ಅಂಚ ದೊಂಬು ಮಸ್ತುಂಟು ಅವೇ ಬೇಲೆ ಓದ್ತಾರಾ ಅಂದು ಹಾಂ ಬರ್ಸವತ್ತದಿತ್ತು ಚೂರು ಪಚ್ಚ ಪಚ್ಚ ಆಯ್ತಂದು ಈಗ ಅಮ್ಮ ಅಲ್ಲಿ ಗಾಳಿ ಪಾಡು ಒಂದುಲ್ಲಿರು ಪಾಡಾ ಗಾಳಿ ಪಾಡ ಅಂದ್ರೆ ಪಾಡಾ ಕಲೆನಾ
Valen salsa, le foto che mi ಅಂಡೆ ಅನ್ಸೂರು ಚಿಲ್ಕೈನ ಪಂಡವು ಅಡಿಟ್ಟು ಒಂದು ನೆಡ್ದು ಮಿತ್ತು ಒಂದು ಇತ್ತಂಡ ಅದಾದ ಬಂದು ಮದ್ದು ಕೊಂಡು ಬಕೆಟಿಗೆ ಕುಟ್ನ ಕಲ್ತು ಗಾಳಿ ಬಂದಾಗ ಸರಿ ಆಗ್ತದೆ. ಅಮ್ಮ ಗಾಳಿ ಪಾಡ ಅಂತ ಅಮ್ಮ ಗಾಳಿ ಪಾಡು ಅಂತ ನೀರು ಈ ಊರಿಗೆ ಮರ್ದು ಬೂದ್ದು ಒಂಥರ ಹಾಳ ಒಂದು ಅದು ಉಗುರೇ ಬೋಂದು ಅಂಚ ಹೋಗಿತ್ತನ ಉಗುರು ఒక ಬೇತೆ ಪಂಪಿತ್ತನ ಅಂಚ ತನಕ ಉಗುರು ಮಣ್ಣುಂಡು ನೀಟಿಜ್ಜಿ ಕಾರು తెలిపొర్చి ఉగురు నీటిజ్జి ఒక కారుగా కಡೆ ಸರ್ತಿ ಮರ್ದು ಬಿಡ್ತು ಉಗುರು ಪೋತುಂಡು ಪಂಡ ಒಂದು ಉಗುರು ಸೈತೊಂದು ಎತ್ತುಂಡು ಚಿನ್ನ ಗಾಳಿ ಪಾಡ್ದಂಚ ಅಮ್ಮ ಗಾಳಿ ಪಾಡು ಉಂಡುಲೇರು ನಿಜಾನಿತ್ತೆ ಇಲ್ಲ ಒಂಚೂರು ಕೈತ್ತುಂಡು ಮತ್ತೆ ಒಂಚೂರು ಎಣ್ಣೆ ಪಾಡೋಡು ಆಚೆ ಬಂದಿರು ಅಂಚ ಇಲ್ಲಬಹುದು ಎಣ್ಣೆ ಪಾಕ ಬರೋಡು ಇಲ್ಲ ಕಾಯ್ಬೋದು ಎಂಕ್ ಮಾತ್ರ ಬಚ್ಚುಂಡು ತುಂಬುಲುಂಡು ಇದೊಂದು ಪೋತುಂಡು ಎಣ್ಣೆ ಪಾಕ ಬರೋಡು ಒಂಚೂರು ಕೈತಾತನದ ಇದಕ್ಕೆ ಪಾಡು ಹೊಡಿತೆ ಎಣ್ಣೆದ ಕುಪ್ಪಿ ಅಮ್ಮ ಗೊತ್ತಿಗೆ ಬಂಗ ಹಾಕೊಂಡು ಬಂದಕ್ಕೆ ನಿನ್ನ ರಜೆ ಮಾಡ್ತಾನೆ ಯಾರು ಹೊರ್ತಿಯತ ಜಾಡಿಗೆ ತಿರುಗಿ ತಮ್ಮಂಡಿ ರಜೆ ಮಾಡ್ತೀನಿ ಮುಂಚೆ ದಿನ ಅದಕ್ಕೆ ಶನಿವಾರ mencoba bukan ಅಮ್ಮ ಕ್ಯಾಮರಾ ಇಟ್ಟು ಚೂರು ಕಪ್ಪು ಬರುತ್ತಲ್ಲರು
ರೈಸಿತ್ತೆ ಮರೆತು ಬಿಡ್ತಾನೆ ಚಾ ರೆಡಿ ಮರೆತು ಬಿಟ್ಟು ಆತಜಿ ಚಾಗ ಅಂಡು ಚಾ ತಗೊಡ್ತಾನೆ ಚಾ ಪರಿಹಾರ ತಗೊಡತಿ ಅಂಚ ಚಾ ಪರಿಹಾರ ಚಾ ರೆಡಿ ಮಾಡ್ತಾರೆ ಬಂತಲೆ ಕೈಯನ್ನ ಉಗುರು ಪಲ್ಪ್ ಹೋಗೋಣ ಪ್ರತಿ ಸರ್ತಿ ಮರೆತು ಬಿಟ್ಟು ಅಲ್ಲೈತೆ ನನ್ನ ಜಾಪನಿ ನೀವು ಉಗುರು ಪರಿದೇ ಬಂದು ಕರ್ಮ ಮಾಡಿ ಹಣ್ಣು ಮರೆತು ಬಿಡ್ತು ಜೊತೆ ಚಾ ಕೊರ್ರಾಕು ಬತ್ತನ ಚಾ ಬುಕ್ಕ ಕಂಟಿನ್ಯೂ ಅನ್ಪೆ ಗೈಸ ಅಂಡು ಬಜ್ಜೆ ಮಾತ ಬಜ್ಜೆ ಅನ್ಪೆ ಒಂದು ಮರೆತು ಬಿಡ್ತು ಮತ್ತು ಅಂಡು ಅಂಚ ನನ್ನ ಮನಸ್ಸು ಮನ್ಪಡು ನನ್ನ ಮರೆತು ಬಿಟ್ಟು ಅಂಚನೆ ಆಯ್ತಾ ಪೂರ ದಿಕ್ಕೊಡು ಜನ ಇಟ್ಟು ಅಂಚನೆ ಪತ್ತೊಂದು ಇಪ್ಪುಂಡು ಕೈಟ್ಲಾಯ್ತು ಫುಲ್ ಇತ್ತುಂಡು ಇದು ಒಂಚೂರು ಪೋಂಡು ಅಂಚ ನಾವು ಉಗುರ್ಲ ಪೋಂಡು ಮರ್ರೆ ಕರಿ ಸರ್ತಿ ದಾದ ಪಂಡ ಮರೆದು ಬಿಡ್ತು ಉಗುರು ಪೋದಿತ್ತುಂಡು ಈ ಸರ್ತಿ ಉಗುರು ಪರಿದೇ ಪೋಂಡು ಅಂಚ ಅವು ಪಲಾಯ್ತಾಗದು ಕಟ್ಟಾಂಡು ಉಗುರು ಅಂಚ ಇದು ನನ್ನ ಮನಸ್ಸು ಮನ್ಪೊಡತಿ ನಾನು ಮನಸ್ಸು ಮನ್ಪುಚಿಂದು ಬೊಳ್ಪುಗು ಚಾಗ ಅಪ್ಪ ತಡ್ಡಿ ಮಂತನ ಅಂಚ ಅವೇ ಅಂಜಿ ಕುಕ್ಕು ಮೊರಿ ಅವ ಇರ್ತೆ ಪರ್ದಾಯ್ನ ಒಂದು ಯಾಕಟುಚ್ಚಿ ತಿಂದೆ ನಿಕ್ಲೆ ಕೊಚ್ಚಿ ತೊಜ್ಪಗ ಬಂದಾಂಡು ಅಂಚ ಒಂಜಿ ಕುಕ್ಕು ಮೊರಿ ತಿನ್ನೋಡು నేను ಪಾಲು ಕಟ್ಟದು ಅಂಚ ಇನ್ನಿತ್ತ ವೀಡಿಯೋ ಒಂಜಿ ಇಷ್ಟ ಆದಿತ್ತು ನಂಗೆ ಲೈಕ್ ಮಾಡ್ಲಿ ಚಾ ಇನ್ನಿತ್ತ ವೀಡಿಯೋನು ಇದಕ್ಕೆ ಏನು ಮಂತಂತಲೇ ಓಕೆ ಟೇಕ್ ಕೇರ್ ಬಾಯ್